ഹലോ, ഇനി രാമൻ തെപ്പിലമ്പേ ഇജിന്റെ സാക്ഷി പണ്ടായ ഒരിക്കയാവും അതിനകത്ത് ಬೇಗ ನಾಟ್ಲಂಬೆ. ಓಕೆ ಸರ್. ಅಂಚಂಡ ఆయన ಕೆರ್ಪುನೇನು ಸರ್? ಐಕ್ದಾಯಕ ಪೋಡಿ ವರಿಯ ನಮ್ಮ ಮಾಮೂಲಿ ಪ್ಲೇಸ್ ಉಂಡತ್ತ ಅಲ್ಪ ಫಿನಿಶ್ ಮಂತ್ ಬಿಡ್ಲಿ. ಓಕೆ ಸರ್. ಅಂಚಂಡ ఆయన ಇನಿಯ ಡೀಲ್ ಮಾಡಿ. ಹಲೋ, ಕೊಂಚ ಅರ್ಜೆಂಟ್ ಡೀಲ್ ಉಂಟು ಅಡಿಬಲ. ರಕ್ಷಾ ನಡೆಗೆ ಬರವನು. ಆಯ್ ಒಂಜಿ ಪುಂಚನು ಮಾತ್ರ ತೂತೆ ಆಂಡ ಪುಂಚದುಲ ಇತ್ತಿನ ಈಶಕಾರಿ ಹುಚ್ಚು ವಿಕ್ಕಿಂದು ತುಜೆ ಎಂಕಲ್ನ ವಿರುದ್ಧನೇ ಸಾಕ್ಷಿ ಬಂಡ್ರ ಬೋತೆ ಆಯ್ನಾತು ಬೇಗ ದೇವರ ನಡಿಗೆ ಕಡಪುಡುಗ ಅಂಡ ಪಪ್ಪಡವನೋಡ ಅತ್ಯ ಪೋಡಿಗೆ ಹಾಕೊಂಡು ಏರ್ ಮಾರೆಂಬಿ ಇನಿತ್ತ ಡೈಲಾಗ್ ಎಲ್ಲ ಮುಟ ವೈಪು ಸಾವ ನಿನ್ನ ಅಲ್ಲ ರಾಮ್ ಬತ್ತೆ. ಹಾಯ್ ಬ್ರೋ, ದಾನೆ ಬರ್ನಾಗ ಮಸ್ತ್ ಪೊರ್ತಾಂಡ್. ಹಾಯ್ ಹಾಯ್ ದಾಲೇಜಿ ಬ್ರೋ, ಬರ್ನಾಗ ಮಸ್ತ್ ಬೋಡಿಸ್ನಾರ್ ತಿಕ್ಕಿರ್ ಅಂಚಾರಡ ಇಂಪಾರ್ಟೆಂಟ್ ವಿಷಯ ಪಾತೆರ್ ಎತ್ತನ್ ದಿನ ಬಾರಿ ಕಮ್ಮಿ ಉಂಡತ ಪನ್ಪುನಗ್ಲೆ ಪಂಡ ನೇಟೆ ಅಂಚಂಡ ಡೀಲರ್ ನಡಿಪೋಯತ್ತ. ಸರಿ ಪೊಯ್ ಒಂಜಿ ನಿಮಿಷ ಪನ್ಲೆಕ್ಕ ಓ ಡೀಲ್ ಒಂಜಿ ಸೈಟ್ ದ ಡೀಲ್ ಅಂಡ ಒಂಜಿ ಒಂದೇ ಲಾಸ್ಟ್ ಡೀಲ್ ಬೊಕ್ಯಾನೆಲ್ಲ ಪರಬಲ್ಲಿ నీకు ఉందే లాస్ట్ డీల్ నన్నడదు బొక్క నీకు డీల్ ఇచ్చి నన్నడదు బొక్క ఇచ్చి ఓడి ఇత్తుండ తొంబే పోయి ಏ ಕತ್ತಲ ಒಂದು ಬತ್ತಂಡ್ಯಾ ಇಲ್ಲಡ್ಲೆ ಏರ್ಲೆಜ್ಜರ್ ಬೇಗ ಮುಗಿಪುಗ ಮುಗಿಪುಗ ಆ ನೀ ಪಟ್ಟು ತಿನ್ನಗ ನಿಕ್ಕಲ ಗೊತ್ತಾಯ್ ಜತೆ ಕುಡ ಎಂಕಲ ವಿರುದ್ಧನೇ ಸಾಕ್ಷಿ ಬಂಡ್ರ ಬೋತ್ನಾಯ್ ತಮೈ ಛಾಯಾ ಛಾಯಾ ಅವಳ ಚಾಪ್ಟರ್ ಕ್ಲೋಸ್ ಆದಿ ಎಲ್ಲ ಸಮಯ ಮೇ ಅಲ್ಲ ಚಾಪ್ಟರ್ ಕ್ಲೋಸ್ ಆದ್ಜಿ ನನ್ನ ಸ್ಟಾರ್ಟ್ ಆವಡು ದಾದ ಮನೊಂದುಲ್ಲ ಮೈ ದಾದ ಮನೊಂದುಲ್ಲ ದಾದಾ ಚಾಯ್ ಸೈಜ್ ಅಲ್ಲ ಈ ದಾಯ ಪೋಡಿ ಒಮ್ಮೆ ಚಾಯನ ಕೇಸ್ ಏಪನೆ ಫಿನಿಶ್ ಆತುಂಡು ಇಮೆ ನಮ್ಮನ್ ಕನ್ಫ್ಯೂಸ್ ಮಲ್ತೊಂದುಲ್ಲೆ. ಏ ವಿಕಿ ಅರೆ ಕಾಲ್ ಮಲ್ತ ಪಲ್ಲ ಇಮೇನ ಕೇಸ್ ಫಿನಿಶ್ ಪಂಡದು ಏಪದ ಅಮ್ಮೆ ಹಲೋ ಸರ್ ದಾದಾಂಡು ರಾಮ್ನ ಚಾಪ್ಟರ್ ಕ್ಲೋಸ್ ಆಂಡ್ ಅಂಡ ಛಾಯನ ಬಗ್ಗೆ ದಾದನ ಪಂಡಿ ಅಲ್ಲ ಚಾಪ್ಟರ್ ಯಾಪ್ಪನೆ ಕ್ಲೋಸ್ ಆತನು. ಓಕೆ ಸರ್. ಎಂಕಲ್ನ ವಿರುದ್ಧನೇ ಸಾಕ್ಷಿ ಬಂಡ್ರ ಪೋತನೆ ಆತೆ ಎಂಬಿ ಎಂಕಲ್ನ ವಿರುದ್ಧ ಏರ್ ತಿರ್ಗದು ಗುರಿ ಅಂಡಲ ಅಕ್ಲೆಗು ಒಂದೇ ಗತಿ ದಾದ ತೂಪರ್ಯ ದಕ್ಲೆ ಹೋಯ್ತು ತುದೆಕ್ ಪತ್ತಿಲೆ
ಅಮ್ಮ ಏ ವಿಕಿ ವಿಕಿ ನಿಂಬೆ ಒಳ್ಳೆ ಕರ್ಮ ನನ್ನೆಲ್ಲ ಪೋತಿನ ಇಜ್ಜೆ ಮಾರೆ ಆಯೋಲ್ಲ ಅಂಚೆ ಪೋದಿಕ್ಕೆ ಆಯ್ ಒಡೆ ಪೋಪೇನ ಮಾರೆ ಒಲ್ಲೆಗೆ ಬಲ ಹೋಯ್ ನಾಡ್ಗೆ ಏಯ್ ಒಲ್ಲವೇ ಬಲ ನಾಡ್ಗೆ ಬಲ ರಕ್ಷಾ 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 ಏ ರಕ್ಷಾ ಇದು ಒಲ್ಲೆ. ಗೊತ್ತಿಲ್ಲ ರಿಂಬಿ ಏ ರಕ್ಷಾ ರಕ್ಷಾ ಒಲ್ಲೆ ಸತ್ಯ ಮಾರೆ ಇವಾಗ ಏನಡಿಯಾ ಕೆತ್ತಿರ ನಾನು ತುಂಬಿಡ್ತಿ ಅಯ್ಯಮ್ಮ ರಕ್ಷಾ ಗ್ರಹದಾಂಡಿಯ ಆಯ್ ನೀರು ಕೇರಿ ಆಂಡ ರಾಮ್ ಸಾಯಿಯವ್ರ ದುಂಬು ಚಾಯನ ಸುದ್ದಿ ಕಂಡು ಚಾಯ ಬರ ಚಾನ್ಸ್ ಹೆಜ್ಜೆ ನೆಟ್ಟು ಅಲ್ನ ಚಾಪ್ಟರ್ ನಮ್ಮ ಏಪನೆ ಕ್ಲೋಸ್ ಮಾಲ್ದ ನೆಟ್ಟು ನಮ್ಮ ಕಾವನ್ನ ಕ್ಲೇರ ಹಿರಾಡ್ದುಲ್ಲೇರು ಏನೊಂಚೂರು ಜಪ್ಪೆ ಮಾರೆ ಸುಸ್ತಾತು ಏರಾದಿಪ್ಪು ಮಾರೆ ಚಾಯ ನಮ್ಮ ಕೇರ್ ಲಾಭ ನಕಲ್ ಮಿನುಲ್ಲೇರ ಈ ತುಕ್ಕು ಪೊಡಿ ಹಿಡಿಯತ್ತ ಸುಮಂತ್ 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 ದಾದಾಂಡಿಯಾ ಬಾರಿ ಪೋಡಿದುಲ್ಲ ದಾಲಿಚ್ಯ ನಮ್ಮನೇರ ಫಾಲೋ ಮಲ್ತೊಂದು ಬತ್ಲಾಗ ಅವನುಂಡು ಏನಾಯ್ ಕೇರ್ ತೂಕಂದು ನೋಡಂ ಬತ್ತನು ಅಲ್ಲ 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 ಏರ ಏರ ಫೈಲಕ ಅವನುಂಡು ಬೈ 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 ಇಂಚು ಬಾಲ ಅಂಚು ಬಾಡ್ಚಿ ವಿಕಿ ಇಂಚು ಬಾಲ ಬ್ಯೂಟಿ ಪೋಯಿ ಮಾರೆ ಏರೋ ಏರಲ್ಪ
ಏರ ಬರಂದಿರ್ಲಿರಲ್ಪ ಅವನು ಬರಂದಿಪ್ಪನು ಕೆರ್ರೆಗೆಂದೆಂಬೆ ನಿನ್ನೆ ಕೆರ್ರೆಗೆ ಏರಿಗುಲು ತಾಯಿ ಬೈದರಿಗುಲು தானே நான் குர்த்ததிக்கு சேர்னா ಇಯ ಅಲ್ಲಯ್ಯ ವಿಕ್ಕಿನ ಪಪ್ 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 ನಿನ್ನ ನಾಲಾಗಿ ತೆಡಿಲಾಕಾರ ಮಾರೆ ಒಡೆ ಮಾರ ನಿನ್ನ ಅಮ್ಮಡೆ ಒಪ್ಪನ ಅತ್ಯಾ ನಾನು ಪೊಣ್ಣು ಬರ್ತದು ಛಾಯಾ ಛಾಯಾ ಐ ಲವ್ ಯು దాయే ఎన్న బెరి బూడ్దా నీకు మల్పరి దాల బేలే ఇజ్జా ఎంకు లౌట్ పూర ఇంట్రెస్ట్ ఇచ్చి ಲವ್ ಬಂಡ ಇನ್ಸೂರೆನ್ಸ್ ಪಾಲಿಸಿ ಇತ್ತಲೇಕ ಲೈಫ್ ಹೊರಾನೇ ಅವಕಾಶ ದಿಕ್ಕುನು ಅಂಡ ಮಿಸ್ ಮಲ್ಪರವಲ್ಲಿ ಥೂ ಇಮ್ಮೆತ್ತುಲ್ಲಯ್ಯ ಪೋದು ಹೋದ ಹಾಲ್ನ ಕೈಟ್ ಪೆಟ್ಟು ತಿಂತ ನಾಚಿಕೆ ಅವಡಿಯ ಸಾವು ನಾ ಹಿಡ್ದು ಕಡೆ ಪೆಡ್ತಿಂಡ ಥೂ ಮೊಲ ನಿಂಚೆನೆ ಪುಟ್ರವಲ್ಲಿಯ ಎನ್ನ ಕೆಪ್ಪಿಗೆ ಹಾಕದು ಬೋತುನಲತ ನೆಕ್ಕು ತಕ್ಕ ಪಾಠ ಕಲ್ಪವ್ಯಾನು ಪಪ್ಪ ಇನಿ ಬಯ್ಯಕ್ ಬನ್ನಾಗ ಲೇಟ್ ಆಪುಂಡು ಹಾ ಬಾಲೆ ಒಂಜಿ ವೇಳೆ ಲೇಟ್ ಆಣಂದಂಡ ಯಾನ್ ಎದುರು ಬರ್ ಸರಿ ಪಪ್ಪ ಹಾಂ. ಪಪ್ಪ ಮಾಯ ಕಾಲ್ ಮಲ್ತಿತ್ತೋಲು ನೆಕ್ಸ್ಟ್ ಮಂತ್ ಆಲು ಊರಿಗೆ ಬರ್ಪಲಿಗೆ ಹಾ ಅಂದು. ಸರಿ ಹಾಲು ಬತ್ತದ ಬುಕ್ಕ ನಿಕ್ಕಲು ಒಂಜಿ ಹಣನ್ ತೂತ ಒಂಜಿ ವೇಳೆ ಪಾತ್ರಗತ ಸರಿ ಆಣದಂಡ ನಿಕ್ಷಯ ಮಲ್ತದ ಪಪ್ಪ ಎಂಕ ಇದು ಬೇಗ ಮದ್ಮೆ ಬಡ್ಚಿ ಇರೇಗೆ ಗೊತ್ತುಂಡತೆ ಎನ್ನ ಮೆಗ್ದಿನ ಡಾಕ್ಟರ್ ಆಪ್ನ ಕನಸು ನನಸಾವಡು ಐದು ಬೊಕ್ಕ ಒಂದು ಪೂರ ಅವು ಪೂರ ಬೊಕ್ಕ ತೂಕ ವೈಕಲ ಹಾಲು ಬರಡು ಈತೆ ಆಯ್ನೆತ್ ಬೇಗ ಪೋದು ಬಲ್ಲ ಸರಿ ಪಪ್ಪ ಬರ್ಪೆ ವಿಕ್ಕಿ ದಾದಾಂಡೆ ಬಾರಿ ಮಂಡೆ ಬೆಚ್ಚೋಡಿಲ್ಲ ಈದಾಲ ಟೆನ್ಷನ್ ಮಲ್ಪೊಡ್ಚಿ ನಿಕ್ಕ ತಿಕ್ಕನ್ನಾಲು ಬೇತೆ ಎರೆಗ್ಲ ತಿಕ್ಕರವಲ್ಲಿ ಬಂಡ ಅರ್ಥ ಹಾಲಾದ ರೈಟ್ ರೂಟ್ಗೆ ಬರೋಂದಿಜ್ಜೋಳು ಅಂಚಾದೆಪ್ನಗ ನಾಮಾನೇ ರಾಂಗ್ ರೂಟುಡು ಬೋಡು ಇತ್ತೇನೆ ಆನ್ಸರ್ ಬಂತ ಗಾಡಿ ಬತ್ತೊಂದು ಆನ್ ದ ಸ್ಪಾಟ್ ಬಲ್ಲ ಹಾಂ ಹಾಂ ಅಮ್ಮ ಅಮ್ಮ ಏರ್ ನಿಕಲು ಪ್ಲೀಸ್ ಬಿಡ್ಲೆ ನಾನು ಪ್ಲೀಸ್ ಬಿಡ್ಲೆ ಏರ್ ನಿಕಲು ಪನ್ಲೆ ಅವರ ಅಣ್ಣ ಪ್ಲೀಸ್ ಅಣ್ಣ ನಾನು ಬಿಡ್ಲೆ
ನನ್ ಬಿಡ್ಲೇನ ಅಣ್ಣ ಪ್ಲೀಸ್ ಪ್ಲೀಸ್ ಬಿಡ್ಲೇನ ಪ್ಲೀಸ್ ಅಣ್ಣ ನಿಗ್ಲಿ ಏರಣ್ಣ ಏನದ ಇಂಚ ಮಲ್ತದಲ್ಲ ಪ್ಲೀಸ್ ಬಿಡ್ಲೇನ ಅಣ್ಣ ಪ್ಲೀಸ್ ಅಣ್ಣ ಬಿಡ್ಲೇನ ಅಣ್ಣ ಅಣ್ಣ ಏನನ್ ಬಿಡ್ಲೇನ ದಾಲ ಮಲ್ಪುಡ್ಸಣ್ಣ ಅಣ್ಣ ಪ್ಲೀಸ್ ಅಣ್ಣ ಏನನ್ ಬಿಡ್ಲೇನ ಪ್ಲೀಸ್ ದಾಲ ಮಲ್ಪುಡ್ಸಣ್ಣ ಅಣ್ಣ ಪ್ಲೀಸ್ ಅಣ್ಣ ದಾಲ ಮಲ್ಪುಡ್ಸಣ್ಣ ಈರ ಮೆಗ್ದಲಿಕ್ಕ ತೂಲೆ ಇನ್ನ ಪ್ಲೀಸ್ ಅಣ್ಣ ದಾಲ ಮಲ್ಪುಡ್ಸಣ್ಣ ಅಲಯ ವೆಕ್ಕಿ ಒಲೆನ್ ಬಿಡೋಡುಗೆಂಬೆ ಅಮ್ಮ ಅಕ್ಕನಾಗ ನಿಕ್ಕು ಗೊತ್ತಾಯ್ತದೆ ಅಣ್ಣ ಸಾರಿ ಅಣ್ಣ ಪ್ಲೀಸ್ ಅಣ್ಣ ಇಂಕ ದಾಲ ಮಲ್ಪುಡ್ಸಣ್ಣ ಅಣ್ಣ ಪ್ಲೀಸ್ ಅಣ್ಣ ಇಂಕ ದಾಲ ಮಲ್ಪುಡ್ಸಣ್ಣ ಬಿಡ್ಲೆ ಅಣ್ಣ ಮುಟ್ಟಾಗ್ತದೆ ನೀನಲ್ಲೇ ತಬೈದಿನಿಡೆ ಅಣ್ಣ ಪ್ಲೀಸ್ ಅಣ್ಣ ದಾಲ ಮಲ್ಪುಡ್ಸಿ ಅಂತಂತಿದ್ರು ಅಕ್ಕನಾಗ ನಿಕ್ಕು ಗೊತ್ತಾಯ್ತದೆ ಬಿಡ್ಲೆ ಅಣ್ಣ ಇಂಕ ದಾಲ ಮಲ್ಪುಡ್ಸಣ್ಣ ಅಮ್ಮ ಅಣ್ಣ ಪ್ಲೀಸ್ ಅಣ್ಣ ಏನನ್ ಬಿಡ್ಲೆ ಅಣ್ಣ ಇಂಕ ದಾಲ ಮಲ್ಪುಡ್ಸಣ್ಣ ಒಂದು ಬಾಡಿನ ಫಸ್ಟ್ ಇರ್ತೀವಿ ಸರ್ ಒಂದು ಬಾಡಿ ಯಾರು ನನಗೆ ಗೊತ್ತುಲೆ ಅವು ಸಾಮಾನ್ ನನ್ನ ಮಗ ಅರ್ನ ಕಾಂಟ್ಯಾಕ್ಟ್ ನಂಬರ್ ಮಿಂದೆಲ್ಲ ಉಂಡೆ ಹಲೋ ಶ್ಯಾಮಣ್ಣ ಬಾಡಿ ಮುಟ್ಟೊಡ್ಚಿ ಇನ್ವೆಸ್ಟಿಗೇಷನ್ ಮಲ್ಪರೆಂಡು ಛಾಯಾ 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 ದಾದಾಂಡ್ ಬಾಲೆ ಲಿಕ್ ದಾದಾಂಡ್ ಬಾಲೆ ಬೈಯಡ್ ಬನ್ನಗ ತಡಾದ ಬರ್ಪೆ ಬಂಡ ಮಗ ಈ ನಮನಿದ ಪರಿಸ್ಥಿತಿ ಬತ್ತನ ಬಾಲೆ ಈ ನಮನಿದ ಪರಿಸ್ಥಿತಿ ಎರಡದ ಮಗ ಏರ್ ಪಾಪೆಲಿ ಇಂಚ ಮಲ್ತೇರ ಹಾಲಾದ ಬೊಬ್ಬೆರ್ ಮಗಗಳು ಹಾಲಾದ ಬೊಬ್ಬೆರ್ ಮಗ ಛಾಯಾ ಲಕ್ಕ ಮಗ ಇದ ನಿನ್ನ ಪಪ್ಪ ಬೈದೆ ಮಗ ಲಕ್ಕ ಮಗ ಛಾಯಾ ಛಾಯಾ ಲಕ್ಲೆ ಶಾಮಣ್ಣ ಲಕ್ಲೆ ಈ ನಮನೆ ಆಪಡ ಪಡೆದು ಯಾರು ಖಂಡಿತವಾದ್ಲೇ ಆಂಡ ಈ ಸಾವು ಗೊಂಜಿ ಖಂಡಿತವಾದ ನ್ಯಾಯ ಬೋರ್ಡು ಸರ್ ಎಂಚಂಡಲ ಬಲ್ತದೆ ಏರಂದೊಂಜಿ ಪಲ್ಲೆ ಸರ್ ಬತ್ತದ ಕೊರ್ಲೆ
ಒಂದು ಮರ್ಡರ್ ಮಂದಿನ ಆಯ್ತುಲೆ ಅಲ್ಪ ಕಟ್ಟಬಾರ್ದೇರಿ. ಬಿಡ್ಲೆ ಶಾಮಣ್ಣ ಸಮಾಧಾನ ಅಂತಲ್ಲ ಬಿಡ್ಲೆ ಇಂಕ್ಲೆ ಸಮಾಧಾನ ಅಂತಲ್ಲ ಇಂಕ್ಲು ಇಲ್ಲತ್ತ ಬಾಡಿ ಪೋಸ್ಟ್ ಮಾರ್ಟಮ್ ಮಾಡ್ಲೆ. ಎಸ್ ಸರ್. ಕಾಲ್ ಮಂದಿನ ಆ ನಂಬರ್ నుంచి ನೋಟ್ ಮಂದಿ ಇರೋಣ. ನಮಸ್ತೆ ಬಲೆ ಕುಲ್ಲೆ. ಶಾಮಣ್ಣ ನಿಂಗೆ ಇವ್ರನ್ನ ಮನಸ್ಥಿತಿ ಸರಿ ಇಜ್ಜಿ ಬಂದು ಗೊತ್ತು. ನಾನು ದಾದ ಮನ್ಕೊಂಡು ಬಂದೆ ಎನ್ನ ಇನ್ವೆಸ್ಟಿಗೇಷನ್ ಏನು ಮಲ್ಪಡತಿ. ಯಾನ್ ಇನ್ವೆಸ್ಟಿಗೇಷನ್ ಮಂತಿನ ಪ್ರಕಾರ ಒಂದು ಮರ್ಡರ್ನವ್ರಿಗೆ ಮರ್ಲೆ ಮಲ್ತಿನ ಪಂದೆ ಗೊತ್ತಾಂಡು. ಆಂಡ ಮರ್ಡರ್ದ ರೀತಿ ತೂನಾಗ ಆ ಒಂಜಿ ಸೈಕೋ ಕಿಲ್ಲರ್ ಲಕ ತೋಜುನು. ಛೇ ಇಂಚ ಆಪಣ ಪಡದೆ ನನಗೆ ಖಂಡಿತವಾಗ್ಲಿ ಅನ್ನೋದು ಸರ್. ಈ ವಿಷಯನು ಯಾನು ಎನ್ನ ಎಲ್ಲಿ ಮಗಳ ಎಂಚ ಪನ್ಪರ್ ಪಣ ಎಂಕೆ ಗೊತ್ತಾವದಿಚ್ಚು. ಸರಿ ಶಾಮಣ್ಣ ನನ್ನ ಬ್ಯಾತ ಏನು ಇನ್ಫಾರ್ಮೇಶನ್ ಇದೆ ಪನ್ಪೆ. ಇತ್ತ ಗುರ್ತ ದಿಕ್ಕಣ ನಿಕ್ಕು ಯಾನು ಏರ್ಪಂಡದು ಧರ್ಮಗೂ ನಿನ್ನ ಮರಳು ಪ್ರೀತಿದ ದೃಷ್ಟಿಗೂ ಎಡನು ಬಲಿ ಮಾಡ್ತಾ ಸಂತೋಷದ ಬೆಳಗೊಂದಿಕ್ಕಿನ ಎನ್ನ ಎಲ್ಲಿಯ ಕುಟುಂಬನು ಕತ್ತಲದ ಕೋಣೆಗೆ ಪಾಡಿಯ ಎನ್ನ ಕನಸನ್ನು ನುಚ್ಚು ನೂರು ಮಲ್ತಾ ಈತ ಪುರ ಮಲ್ದಿನ ನೀನನ್ನು ಇಂಚೆನೆ ಬಿಡ್ಪೇನಾ? దాద పనుందులేయా ఎన్న తప్పండి ఎన్నను మృదు బుడు ఎంక దాల మల్పొడిచి ಅಲೇ ಬಪ್ಪ ಇವನು ಬುಡ್ದು ಬುಡೋಡಿಗೆ ಬುಡೋಡು ಬುಡ್ಪ ಮೇಲೆ ನಾನು ಈ ಆನಿಮಲ್ದನ ಎಡ್ಡ ಬೇಲೆನು ಎಡ್ಡ ಬೇಲೆದಾತ್ರ ನಿನ್ನ ನೀನಿ ಬುಡೋಡೆಂಬೆ ಈ ನರಳು ಸೈಯೋಡು ఈ సైది జన్నల్ల ಈ ಎನ್ನದಿಲೇಕ ಯಾನು ಛಾಯತ್ತು ಮಾಯಾ దాదా మాయానా ಅನ್ನಂಬೆ ಮಾಯನೇ. ಈ ನಮ್ಮುಂಡದಾನೆ ನಂಬಿ ಜಡದಾನೆ ನಿನ್ನ ಅಂತ್ಯಕಾಲ ಬತ್ತದಾತನು ಈ ಸೈಯೋಡೆ. ఎటు నన్నోరు ఇల్లే ఎంక దాల మల్పొడిచి ದಾಯಕ ಕೆರಿಯರ್ ಸರ್ ఆయన ಯಾನ್ ಕೆರೊಡಿತ್ತನು ఆయన మిత్తికి ఫస్ట్ಗೆ షూట్ అండ్ సైట్ ఆర్డర్ ఇచ్చిండు. ఇదే బర్పైన ఇన్ఫర్మేషన్ ఇచ్చిండు. తిక్కే ఎన్కౌంటర్ మల్తా ಅವು ಅಂದು ಉಂಬೆ ಈ ಕೇಸ್ ಏನ್ರೆ ಅವು ಬೇತೆ ದಾದ ಇಚ್ಚಿ ದಾದಾಂಡು ಪಂಡ ಬಲ ಕೋಲ್ಡ್ ವರ್ಕ ಬಲ ಅವು ಪಪ್ಪ ಅಣ್ಣ ರಡ್ ಕೋಲ್ಡ್ ಕೊರ್ಲೆ. ಛಾಯಾ ನಾನಲ್ಲಿ ಸೈಜ್ ಜನ ಏಯ್ ಪಪ್ಪ ಅಯ್ಯಮ್ಮ ಪಪ್ಪ ದಾದನ ಇಮ್ಮೆನ ಮಿತ್ತ ಅನುಮರ ಬರನುಂಡು ಅವಲ ಇಂಬೆ ಎರಡನೇ ಛಾಯ 5 ಜನ ಪಂದಕೇನೊಂದುಲ್ಲೆ ಹಾಕೊರ್ಚನ್ನ ಹಾಕೊರ್ಚಿ ಸತ್ಯ ದಾದಂದು ಪನ್ಪೆನ್ನ ಪನ್ಪೆ ಈತೆ ಆಯಿನಿ ಈತ ಪೂರ ಮಲ್ದಿನ ಮೊಕ್ಲೆ ನಿಂಚೆನೆ ಬುಡ್ರ ಬಲ್ಲಿ ಪಪ್ಪ ಇಚ್ಚನ್ನ ಯಾ ಮಲ್ತಿನ ತಪ್ಪದ ಪ್ರಾಯಶ್ಚಿತಗೂ ಯಾನು ಸರೆಂಡರ್ ರೆಡ್ಡಿಲ್ಲನ್ನ ರೆಡ್ಡಿಲ್ಲ. ಎಸ್ ಐ ಗೊಂಜಿ ಕಾಲ್ ಮಾಡ್ಕೊ. ಹಲೋ ಹಲೋ ಸರ್ ಏನು ಶಾಮಣ್ಣೆ ಬರ್ತೇವೆ ಅಂದು ಸರ್ ಅನ್ನ ಇತ್ತೆ ಚಾಯನ ಕೇಸ್ ರೀ ಓಪನ್ ಮಲ್ಪಡು ದಯಪಂಡ ಒಂದು ಇಂಪಾರ್ಟೆಂಟ್ ಕ್ಲೂ ತೆಗೆದು ಜೀವಂತ ಸಾಕ್ಷಿ ರಾಮ್
ಓಕೆ ಸರ್. ಕಾಲ್ ದೇರ್ಪಿಯಾ ವಿಕ್ಕಿನ ಕಾಲ್ ಬರೋದುಂಡು. ಆಯನ ನೆಟ್ಟುಲ್ಲೆ ನಂದು ಮಾತೆರಂಜಣ್ಣ. ಹಲೋ, ಹಾಂ ಹಾಂ ಸರಿ. ವಿಕ್ಕಿದಾದನ ಇಂಪಾರ್ಟೆಂಟ್ ಡೀಲ್ ಉಂಡಿಗೆ ಲೆತ್ತೊಂದುಲ್ಲೆ. ಓ ದಾಯಪಪ್ಪ ఆయన పోరే పండరు సాక్షి నమ్మక ఇట్ట ఇత్తుండతే ಏಪಲ ಮುದೇಲು ಕಡ್ತನ ಗೊತ್ತಾರಬಲ್ಲಿ ಕೊಡಿ ಬಾಣ್ಣಗನೆ ಗೊತ್ತಾವ ಆಯನ್ ಫಾಲ ಮಾಡ್ತಿದ್ದ. ಓ ಶಿಟ್, ಈತ ಪುರಾತನ ಬೆದ್ದಲ ಇನ್ಫಾರ್ಮೇಶನ್ ಪಂಡೇನ ಇಜ್ಜಿ ಏನನ್ನ ಪನೊಡೊಂದಿತ್ತಿ ಅದಾಗ ಇರ್ಬತ್ತು ಶೂಟ್ ಮಾಡ್ತಾರೆ. ಈಗ ದಾಲ ಟೆನ್ಷನ್ ಮಲ್ಪಡ್ಚು ಇದ್ದ ಮುಟ್ಟಾಯಿನ ವಿಷಯ ಅಂತ ತೆರಿಯನುವೆ ಆಂಡ ನಿಗ್ಲ್ ಮತ್ತೆ ತಪ್ಪಗೂ ಶಿಕ್ಷೆ ಆವಡಪ್ಪು, ಅರೆಸ್ಟ್ ಆವಡಪ್ಪು. ಎಂಕುಲ್ ರೆಡಿ ಇಲ್ಲ ಸರ್. PC ಅರೆಸ್ಟ್ ಮಾಡ್ಲೆ. ಎಸ್ ಸರ್. It's too late, Vicky. I am so sorry. ಇಂಚಪುರ ಆಪನ ಪಂದ್ಯಾನ್ ಎನ್ನದಿನಿ ಎನ್ನ ಕೈಟೆ ಸೈತತ ಆನು ನಿಕ್ಕೆ ಹೆಲ್ಪ್ ಮಲ್ಪರಬಹುದು ಎಂಕೆ ದ್ರೋಹ ಮಲ್ತತ. ಗುಡ್ ಬಾಯ್ ವಿಕಿ. ಈ ಸ್ಟೋರಿಗೆ ಮೂರ್ತ ಮಾತ್ರ ನಿನ್ನ ಆಂಡ ಎಂಡಿಂಗ್ ಎನ್ನನೇ. ಮಾಯಾ ಏನಂದ ಆಯ್ಕೆರೆ ಬರೋದಿಲ್ಲ. ಯಾನು ಮಾಯತ್ತು ಛಾಯ ಛಾಯನೋ ಯತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಃ. ಒಲ್ಪ ಪೊನ್ನುಲಿನ ಪೂಜಿಸಾವನ ಅಲ್ಪ ದೇವಿರನ ನೆಲೆ ಪುಣಿಗೆ. ಅಧರ್ಮದ ಸಾಧನೆ ನಡತಂಡ ತಪ್ಪುಗು ಶಿಕ್ಷೆ ಅದಗನೆ ಸಿಕ್ಕುಂಡಿಗೆ. ಒಂದು ಕಲಿಯುಗ ಸತ್ಯದ ಸಾಧನೆ ನಡಪುಗ